ಜನ ಗಾಡಿ ಪಾವ್. ಅಯ್ಯೋ, ಈ 5 ನಿಮಿಷ ಲೇಟ್ ಬಿಟ್ಟು ನಾವು ಇಂಜನ್. 5 ನಿಮಿಷ ಲೇಟ್ ಬಿಟ್ಟೆ. ಕನ್ನಡ. Good morning, welcome back to Dichu vlog. ಎಂಚಲ ಪ್ರಕಲ ಪುಲ್ಯ ಕಾಂಡದ ಪೊಟ್ಟದ ಒಂಜಿ ಶೋಕದ ಒಂಜಿ ಚಾ ಪರಿಯ. ಚಾ ತೊಟ್ಟಿಗೆ ಸೇವೆ ದಡ್ಡಿಲ ಪೇರ್ಲ ಮಿಕ್ಸ್ ಮಂತ ತಿಂಡ ಬಾರಿ ಶೋಕಾಂಡ್. ತಾರದ ಪೇರು. ಆ ತಾರದ ಪೇರು ಅವು ಪೇ ತಾ ಸೇವೆ ದಡ್ಡಿಗೆ ಪೇರು ಪನ್ನಗಲೆ ಗೊತ್ತಾಪ್ನವು ತಾರದ ಪೇರು ಎಂದು. ಅಂಚ ಅದು ನೆಕ್ಸ್ಟ್ ನೆಂಕ್ಲಜ ಒಂಜಿ ಪ್ಲಾನ್ ಪಂಡ ಪ್ಲಾನ್ ಅತ್ತು ಕಜಿಪು ದಾದ ಕನ್ಪುನು. ಕಜಿಪು ದಾದ ಮಂಪುನಿ ಮಂಡ ನವರಾತ್ರಿ ಮುಗಿಯೊಂದು ಬತ್ತಂಗ. ಅಂಚ ಅದು ಇಲ್ಲ ನಾನ್ ವೆಜ್ ತಿನ್ಪೇರಿಗೆ ಇಲ್ಲ ದಾಖಲೆ ಎಂಕಲ್ ತಿನ್ನೊಂದಿತ್ತಾನೆ ವೆಜ್ ನಾನ್ ವೆಜ್. ಅಂಚ ಮಾಷ ಕಂಡೆ ಪೋತೆ. ಮಾಷ ಮಾಷ ಅಸೆಗೋಲಿಡ್ ಒಂಚೂರು ಕಮ್ಮಿ ತಿಕ್ಕು ತಿಕ್ಕುಜಿ. ಅಂಚ ಮುಡಿಪುಡು ಒಂಜಿ ಎಡ್ಡೆ ಎಡ್ಡೆ ತಿಕ್ಕು. ಅಂಚ ಮುಡಿಪು ಪೋಂದಿಲ್ಲ. ಮುಡಿಪು ಪೋದು ಮಾಷ ಕಂತದು ಮಾಸದ ಕಜಿಪು ಅಂತ ತಿಂದು. ಮಾಷ ಜನ ಮೀನಿಗೆ ಬೇರೆ ನಮಗ ದಾಲಿಜ್ ನಮ್ಮ ಕೊರ್ನೆ ತಿನ್ಪನು ಆತೆ. ಅಂಚ ಆಯ್ತ ಪೋಂದುಲ್ಲ. ಬೊಕ್ಕ ಇನಿ ಬೈದ ಪೊತ್ತುದ ಒಂಜಿ ಪ್ರೊಸೆಷನ್ ಉಂಡು ದಸರಾದ ಕುಡ್ಲಾಡು ಅನ್ನ ಅಡಿಕ್ಲ ಪೋರುಂಡು. ಐತೊಂಬು ಮೂಲು ದಾದ ಮತ್ತ ಆಪುಂಡು ತೂಕ. Let's go. ಬಂಜಿಗೆ ನೀರು ಬಜ್ಜಿನ ಜಿ ಪೆಟ್ ಗಾಡಿ ಕಂಜಿ ಪೆಟ್ರೋಲ್ ಪಾಡ್ದು ಇಂಕೆ ಬಚ್ಚಿ ತೂಕೊಂಡು ಅರ್ಧ ಬಸ್ಸಿ ಕಾಸಿನೇಕೆ ಪೋಂಡು ದಾದ ಮನ್ಪುನು ಪೋಡಾಂಡ ಪಾಡೆ ಜನ ಗಾಡಿ ಪಾವ್ ಅಲ್ಲಿ ಎಂಕ್ಲಿತ್ತೆ ಗಾಡಿಗೆ ಒಂಜಿ ಇಂದು ನೀರು ನೀರು ಪಾಡ್ದು ಡ್ರೈವ್ ಮನ್ಪುನ ಗಾಡಿ ಓಡಿತ್ತಲ್ಲ. ಸಜೆಷನ್ ಕೊರ್ಲೆ, ಕಮೆಂಟ್ ಕಮೆಂಟ್ ಮಾಡ್ಲಿ. ಇಂಕ್ಲೆ ಗಾಡಿ ಬೋಡು ನೀರು ಪಾಡ್ದು ಬಲಿಪವನ ಅಲ್ಲಿ ಇತಾಂಡ್ 2023, 20 ಲೀಟರ್. Let's go. ಮಾಸ ಏತಿಯ ಕೆಜಿಗೆ? 700 ಕೆಜಿಗೆ. ಗುರ್ತದ ರಾಜ್ಯದ. ಗುರ್ತದ ಏನಿಟ್ಟು ಆಗುತ್ತೆ ಕೊನೆಗೆ ಏರಲ್ಲ ಮಾಸ ಸಂದಿತ್ತು ಮುಡಿಪು ಬೋಲೆ. ಎಂಕಲ್ನ ಪುದರ್ ಪನ್ಲೆ, ಡಿಸ್ಕೌಂಟ್ ಕೊರ್ಪುಜಿ. ಮಾಸ ಮೂಲ ಉಂಡು ಇಲ್ಲಗೆ. ದಾದ ಇತ್ತನಲ್ಲ ಇಲ್ಲಡೆ ಬೋದು. ಮಾಸ ಮನ್ಪು ಮಾಸ ಕಜಿ ಮನ್ಪವನಿತ್ತೆ. ಯಾವ ಅನ್ಪಿಚಿ ಮಾಸದ ಕಜಿಪು ತಿನ್ ಮನ್ ತಿನ್ ಮನ್ ತಿನ್ಪುನು. ತಿಂದ್ರೆ ಮಾತ್ರ ಗೊತ್ತು. ತಿಂದ್ರೆ ಮಾತ್ರ ಗೊತ್ತಪ್ಪ ನಿಂಗೆ. ದಾಲ ಗೊತ್ತಿಜ್ಜಿಗೆ ಉಪ್ಪಾಡು ಅಂಚಿನ ಉಪ್ಪಾಡು ಅವು ಮಿಸ್ಟೀರಿಯಸ್ ಆದ ಉಪ್ಪಾಡು. ಬೊಕ್ಕ ಇಂಕ್ಲ ಜವನೀರು ದಿಕ್ಕುವಿರ ಅಂತೂಕ. ಫೋನ್ ಅಂತಾರ. ಗೆಟ್ ಟುಗೆದರ್ ಮೂಲೆ ಕಟ್ಟೆ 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 ದೆಪ್ಪಿಜಿರ ಕಾಲ್ ತೂಕ. Will see, will go. ನಮ್ಮ ಇನ್ಫೋಸಿಸ್ ತೋಲ್ ನಿಕ್ಲೆಗ್ ಖಾಲಿ ಬಲ್ಲನೆ ತೋಜುಂಡು. ಹಾ ಇಜ್ಜಿ ತೋಜುಂಡು ಇತ್ತೆ. ಇನ್ಫೋಸಿಸ್ ಪಾಸ್ ಆನ್ ಇನ್ಫೋಸಿಸ್ ಪಾಸ್ ಆಗಿ ಬೊಕ್ಕ ಎಂಕ್ ಗೊತ್ತಾಯ್ತು ಇನ್ಫೋಸಿಸ್ ತೋಜಿಪಾಗ ಅಂತ. ಚ ಇನ್ಫೋಸಿಸ್ ಆದ ಇತ್ತೆ ಕಂಬಳ ಪದವ ಕಂಬಳ ಪದವ ನಡುಪದವ ನಡುಪದವ ಅದು ಸೈಗೋಳಿ ಪಾಯ್ ಪಾಯ್. ಬೊಕ್ಕ ಒಂಜಿ ಯಾನ್ ಡ್ರೈವಿಂಗ್ ಮನ್ಪುನಗ ಒಂಜಿ ಕಲ್ಕೊಂದು ಉಪ್ಪೆ ಅಂಚಿ ಪೋಲೆ ಇಂಚಿ ಪೋಲೆ ಬ್ರೇಕ್ ಪಾಡಿ ಹಾರ್ನ್ ಪಾಡಿ ಅಂತ ಯಾನ್ ದಾಲನ ಪನ್ಪೇನ ತುಲೆ ಮನಿಪ್ಪನೆ ವ್ಲಾಗ್ ಬಂದು ತುಲೆ ಅನ್ನತಿಗೆ ಏತ್. ಫಸ್ಟ್ ಡ್ರೈವಿಂಗ್ ಮಂತೀನಿ ಅಂದ್ ಆಯ ಬೊಕ್ಕ ಕಲ್ತೀನಿ ಆ ಎಂಕಿತ್ತೆ ಕಲ್ಪೊಂದಿಲ್ಲ ಅಂಚಿ ಪೋ ಇಂಚಿ ಪೋ ಅದ ಅವಸ್ಥೆ. ಈ 5 ನಿಮಿಷ ಲೇಟ್ ಬಿಟ್ಟು ನಾವು ಇಂಜನ್. 5 ನಿಮಿಷ ಲೇಟ್ ಬಿಟ್ಟೆ. ಒಂಜಿ ಎಲ್ಲೆಡೆ ತಲುಪಿದ್ದೇವೆ. ಇನ್ನು ಮಾಸದ ಬೇರವನ್ನು ತಾಯಿಗೆ ಹಸ್ತಾಂತರಿಸಿದ್ದೇವೆ. ಮಾಸ ಕಜಿಪು ಮಾಡುವ ಕೆಲಸವನ್ನು ಮಾತೃದೇವೋಭವ ಅವರಿಗೆ ಹಸ್ತಾಂತರಿಸಿದ್ದೇವೆ. ನಮ್ಮದು ಮುಂದಿನ ಬಂತು, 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 ಇಲ್ಲಿ ನೋಡಿ, ಇಲ್ಲಿ ನೋಡಿ, ಇಲ್ಲಿ ನೋಡಿ. ಇದು ನಮ್ಮ ಮಾತೃದೇವೋಭವ. ಆರು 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 ಮಸ್ತ್ ಫಿಗರ್ ಮೇಂಟೈನ್ ಮಾಡ್ತಾರೆ. ಯಾರಡ ಕೇಳಿ ಡೈಟಿಂಗ್. ಡೈಟಿಂಗ್ ಎಂಜಾಯ್ ಮನ್ಪುನಿ ಫಿಗರ್ ಅದಲ್ಲೇ ಇರ್ತಲೆ ಎಂಚಲ್ಲ ಇರ್ತಲೆ. ಅಯ್ಯೋ. ಮಾ ಎಪ್ಪುಲೆ ಅಮ್ಮ ಮಾಸ ಈ ದೆಪ್ಪಲೆ ತೊಂಜೆ ಪಕ್ಕಡೆ. ಅರೆಗೆ ನಾಚಿಗೆ ಆಪುಂಡು. కొంచెం ಕಂಫರ್ಟ್ ಕಂಫರ್ಟ್. ಐತ ನರ ತೋಜುನು. ಕಂಫರ್ಟ್ ಇದೆಯಾ? ಫುಡ್ ಕಂಟ್ರೋಲ್, ಫುಲ್ ಡೈಟಿಂಗ್. ಇದು ಇಂಚಿನ ಏನು? ಬಂಡಿ ಕೆಳಗೆ ಪಾರ್ಕ್ ಮಾಡಲು ಹೋಗ್ತಿದೆ. ನಮ್ಮ ಕೂಕ್ರ ಬಾಸ್ ಇಲ್ಲಿದ್ದಾನೆ. ಏ ಕೂಕ್ರ ಬಾಸ್. ಇಂಚಿನ ಕೂಕ್ರ ಬಾಸ್. ಕೂಕ್ರ ಬಾಸ್ ಪನ್ಲೆ, ಕೂಕ್ರ ಬಾಸ್ ದಾದ ಮಂತೊಂದುಲ್ಲ? ಆನಿ ತೇಡಿ ಜಯಚಿಡ ಪಾತ್ರ. ಜಯಚಿಕ್ಕಿಡ? ಹಾ. ಜಯಚಿಕ್ಕ ಒಲ್ಲೆರ್? ಅವರು ಬೆಂಗಳೂರು. ಕಾಲ್ಡ್ ಬಾತೆರ್ನ? ಹಾ? ಕಾಲ್ಡ್ ಬಾತೆರ್ನ? ಕಾಲ್ಡ್. ಓಕೆ, ಬೊಕ್ಕ ದಾದ ಇನ್ನು ವಿಶೇಷ ದಾದ ನೀನು? ವಿಶೇಷ. ಹಾ. ಪಪ್ಪ, ನಾನು ಪಪ್ಪ. ಇನ್ನು ಪಪ್ಪ ಬರ್ಪುನ ಮಲ್ಲ ವಿಶೇಷ ಅರೆ ಇನ್ನು ಮುಲ್ಪ. ವಿಶೇಷ ದಾಳಿ. ಬೊಕ್ಕ ಇದ ಮಲ್ಕಾಕುಂದೇನೆ. ಮಲ್ಕ ಕುಡಿದು. ಪಲ್ಲೆ ಎನ್ನ ಬರ್ಡೇ ಉಂಡು ಎಲ್ಲ ಅಂಜಿ ಮಾತಾಡ್ಲ ಬಲೆ ಇದು. ಇದು ಸೊ ಪೂರೆಲ್ಲ ಸಬ್ಸ್ಕ್ರೈಬ್ ಅಂದ್ರೆ ಎಲ್ಲೋ ಎಲ್ಲೇ ನನ್ನ ಎಲ್ಲೋ ನನ್ನ ಬರ್ಡೇ. ಹಾ. ಪೂರೆಲ್ಲ ಬಳೆ ಸಬ್ಸ್ಕ್ರೈಬ್ ಮತ್ತು ಲೈಕ್ ಮನ್ಪ್ಲೆ. ಓಕೆ, ಮುಂದಿನ ಪಯಣ ಎಲ್ಲಿಗೆ ಗೊತ್ತಿಲ್ಲ. ಎಂಕಲ್ನ 10 ಕಾರ್ದ ಒಂದರ್ನ ಪೂಜಾ ಒಂದುಂಡು. ಪತ್ತೊಂಜಿನ ಕಾರ್, ಪತ್ತೊಂಜಿನ ಕಾರ್ ಬಾಡಿಗೆ ಪೋತುಂಡು. ಭಟ್ರ ಭಟ್ರ ಸೋಗಡೆ ಪೂಜೆ ಒಂದೊಂದು. ಎಂಕ್ ಪ್ರಯಾಣ ನೀನು ಅದು ಮುಂಚೆ ಮಾಡ್ತಿದ್ದಿಲ್ವಾ? ಹಾ, ಸೈಕಲ್ ಪೂಜೆ ಆಪುನ ಬೈಕ್ ಬೈಕ್ ಪೂಜೆ ಅಂತಿದ್ದೆ. ಬ್ಯಾಂಗ್ಳೂರ್ದು ಬೈದೇರು ಬಟ್ರ್ ಮಾತ ಅಲ್ಲ ಏನದ? ಸ್ಟಾರ್ಟ್ ಅಪ್ ಆತ ನಾವು ಐಕೆ ಎಂಡಿಂಗ್ ಇತ್ತು. ಬಟ್ರೆ ದಾದ ನಾಡು ನೀರು. ಎಡಿಟ್ ಮನ್ಪು. ಭಟ್ರು ಚಂಡಿ ಏರಿಯಾ. ಯಾ ನೀರು ನೀರು ಚಂಡಿ ಏನತ್ತ ಬೇಕರ್ ಚಂಡಿ. ಆಮೆ ಗೋಪಿ ಈನು ಕರ್ಪ ಏತ್ ಕಡಿಮೆ ಭಟ್ರ ಅದು. ಚಪ್ಪಲ್ చెప్పು. ಇನ್ನ ಇನ್ನೆರಡು ಉಂಟು. ಲಿಂಬೆ ಕಟ್ಟಿದ್ದೇನೆ ಕಿಚ್ಚೆ ಲಿಂಬೆಯಲ್ಲಿ. ಕಿಚ್ಚ ಲಿಂಬೆಲಿ ಉಣ್ಮೆ. ಲೇ ಮುಳ್ಳು. ಅದು ತಾಳ್ದನಿಗೆ. ಹಾ, ಒರಿಜಿನಲ್. ಹಾ, ಮತ್ತೆ ಹಾ, ಹೌದೌದು. ಸೋಗಡೆ ಪೂಜಿಲೆ ನೀರು ಫುಲ್ ವೈರಲ್ ಆಪದ ಹಂಗ ಹೆಂಗತ್ತೆ ಜಿ. ಅದಕ್ಕೆ ಕುಂಕುಮ ಎಲ್ಲಿದೆ? ಒಳಗಾಕಿದ್ಯಾ ಎಂತಿದೆ? ಏಳು ಡಾಕ್ಟರ್ ಅಂತೆ ಇವನು. ಯಾರು ಏಳು ಸಾವಿರ ಮಾಡಿ ಹೋಗಿದ್ದಾನೆ. ದೂರ ಬರ್ತೀನಿ. ಯಾನ್ ತಲೆ ಸರಿ, ತಲೆ ಸರಿ. ತಲೆ ಸರಿ ಇದ್ಯಾ? ತಲೆ ಸರಿ ಪ್ಲೇಸ್. ಇಲ್ಲಿಂದ ಹೋಗು. ಸ್ಟೇರಿಂಗ್ ಲೆಫ್ಟ್ ಅಲ್ವಾ? ಎಂತ? ಅಲ್ಪ ಸೂಪತ್ತು ನಾವು ತುಲ ಪ್ರಾಣ ಇಲ್ಲಿ ಬಾ ಪ್ರಾಣ. ಹಾ, ಹೌದು ಬೇಡ, ಅಲ್ಲಿ ಕರ್ಪೂರ ಬಿತ್ತು. ಬೇಗ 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 ಹೋಗು. ಆಫ್ ಮಾಡ, ಇದು ಮಾಡು. ಆಸೋಗು ಪುಗೆ ಒಂದೊಂದು ಮಾತ್ರ ಆರತಿ ಕೊರಡು ಈರಿಂದ ದಿತ್ತಿ. ಹಾ, ಬೇಡ, ಬೆಚ್ಚ ಉಂಟು, ಬೆಚ್ಚ ಉಂಟು. ದಾರಿ ಯಾರನ್ನ ಕಟ್ ಮಾಡ್ಬೇಡ. ಕಾಣಿ ಎರಡು ಜನ ಬರೋದಿಲ್ಲ. ಗೂಗಲ್ ಪೇ ಆಪುಂಡ? ನಾನು ಅಂದೆ. ಕುಂಕುಮ ಮಾಡಿ ಬ್ಯಾಂಗ್ಳೂರ್ದು ಬತ್ತು ಬಾರಿ ಬಂಗ ಬಂಗ ಆಯ್ತು ದುಬೈಡ್ ಬೈದಿನಿ ಮಿಕ್ಲಿನ ಬ್ಯಾಂಗ್ಳೂರ್ ಬೈದಿನಿ. ಹಾಂ ಇಂಕ 0 ನಿಮಿಷದ ವಿಡಿಯೋ ದಿಕ್ಕು. ಹಾಂ ಅಲ್ಲೇ 4 ಗಾಡಿ ಉಂಡು, ನಲ್ಲ 4 ಗಾಡಿ ಕಾವಡು. ದಾಲ್ ಕೈ ಮುಗಿಲಿ ಕೈ ಮುಗಿಲಿ. ಕಿಚನ್ ಗಾಡಿ ಅಲ್ಲ ಇದು ಬಾಟ್ರಿ ಕೊಡಿ. ದಾದಾಮಣೆ ಅವೇ ಪತ್ತಾವಡು ಮಾಫ್ ಪಿತ್ತನ ಮಾಫ್ ಮಂಪಾಡು. Very good. ಬೇರಂತೆ late ಆದ ಲೇಟೆಸ್ಟ್ ಆದ ಬರ್ತದೆ. ಎಂಕ ಚಡ್ಡಿ ದೋಸ್ತಿ ಮಿಸ್ಟರ್ ಪ್ರದೀಪ್ ಕುಮಾರ್. ನಾನು ಎಂಕ ಬಂಜಿಗೆ ಕೊರ್ಲೆ ಪೂಜೆ. ಹಾ ಬಿಡು ಬಿಡು. ಹಾ ಬಸ್ ಅಂದ ಅವಳು ಬ್ರೇಕ್ ಬ್ರೇಕ್. ತಿನ್ನಣ್ಣ ಅದ್ರ ಅರ್ಧ ತಿಂತಾರೆ. ಎಂತ ನೀನ್ ಡೈಟಿಂಗ್ ಅಂತ ನೀನ್ ಎಂತ ಉಂಟು ಎಂತ ಉಂಟಂತ ನೀನು ಡೈಟಿಂಗ್ ಮಾಡುದು? ಎಲ್ಲೂ ಕಾಣಿಸ್ತಿದ್ಯಾ ಅಂತಾರ ಮೇಲೆ ಕೊರ್ಪೇನ ಅಂದ್ರೆ ಎಲ್ಲೂ ಟೆಸ್ಟ್ ಮಂಪ್ಲೆ ಬಂದು ಕಾಲು ಬಲಿಪಾದೆ. ಅಲ್ಲ ಅದೇ ಅಡೆ ಅಡೆ ಬೈ ಎಂಗ್ಲೆ ಕಂಟೆಂಟ್ ಬೋರ್ಡ್ ತುಲೆ ಹಸೆಗೋಲ್ಡ್ ಮಾತ್ರ ಮರಾಠ ತೆತ್ತಿ ಆಪುಂಡು ತೂತಾರ ನಿಖಿಲ್ ನೇ ಮುಲ್ದುಲೆ ಅಲ್ಲೇ ಆತೆ ಹೌದಾ ಅಂಚಾಯಿನಿ ತೆತ್ತಿ ಬ್ಯಾಂಗ್ಳೂರು ಪುನಾರ ಆರತ್ತ ಮೇರೆ ಅದು ಪೋಡು ಇಜ್ಜಿ ಅದೇ ಸ್ವೀಟ್ ಇಂಕ ಮುಕಲ್ನ ಏರ್ನ ಕಾಂತಿ ತಕಲ್ನ ಆಕಲೇನ ಪ್ರಮೋಷನ್ ಕಾಂತಿ ತಕಲ್ನ ಒಂದು ತಿನ್ನ ಕಾಂತಿ ತಕಲ್ನ ಸ್ವೀಟ್ಸ್ ತಿಂದು ಮಜಾ ಮಾಡಿ ತೆತ್ತಿದೆ ಲೋಡು ತೆತ್ತಿ ಲೋಡು ಅಂತಾರೆ. ಕಮ್ಮಿದ ಬಿಲಿ ಸೈಕಲ್ ಬ್ಯಾಲೆನ್ಸ್ ಬರ್ತೀರಿ ಇಲ್ಲ ಎಂಗ್ಲೆ ಒಂದೇ ಕಡೆ ಮಾತಾ ಮೇನು ಬ್ಯಾಲೆನ್ಸ್ ನಾನು ಬ್ಯಾಲೆನ್ಸ್ ಹೆಚ್ಚಿಗೆ. ಹಾ ದುಬೈಡ್ ಬರೋದಿಲ್ಲ ತುಲೆ ಆರತಿ ಮಂತಂದಿಲ್ಲೇರು ದುಬೈಡ್ ಬತ್ತಿನವರೆಗೆ ಆರತಿ ಎತ್ತಿದೆ ಅಲ್ಲೇ ಲಗೇಜ್ ಎಲ್ಲಿ ಬೊಚ್ಚಿ ದಾದಪ್ಪ ಅಂದ ಇಟ್ಟು ನೀನು ಹೋಗಿ ಇಡಬೇಕು ಎಲ್ಲ ಕೆಂಪ ಸೈಕಲ್ ಇಲ್ಲಿ ಯಾವ ಯಾರು ಬಂತು? ತಿನ್ನ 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 ಯಾರು ಬಿಟ್ಟಿದ್ದು? ಮಾರ್ಲಿ ಮತ್ತೆ ಖಾಲಿ ಮಾಡುವ ರನ್ನಿಂಗ್ ಕವರ್ ಮಾಡ್ಬಿಡು ಬಟ್ರೆ ನಲಂಡ ಉಂಡಿ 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 ತಕೊಂಬಕೊಳ್ಳಿ ತಕೊಂಬಕೊಂಡು ಕನ್ನಡ ನಾನು ಕ್ಲೀನ್ ಅಲ್ಲ ನಾನೇನ ಕ್ಲೀನ್ ಇನ್ನು ಫೈರ್ ಉಂಟ ಕುದುರೊಳಿಗೆ. ಹಾ ಬರ್ಪಣ ಕೋಡೆ ಎಂಜ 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 ನಂಗೆ ಗೊತ್ತಿಲ್ಲ. ನಾನು ನಿಂದು ಹೊಸ ಲ್ಯಾಪ್ಟಾಪ್ ಎಲ್ಲಿ ಉಂಟಾ? ಅದು ಯಾರ ಹೊಸ ಲ್ಯಾಪ್ಟಾಪ್ ಎಲ್ಲಿ ಉಂಟಾ? ಗೋದಾರ ಹತ್ರ ಉಂಟು. ಗೋವಾದವರು. ಎಲ್ಲಿಂಟ? ಸತ್ಯ ಹಾಕಲ್ಲ. 50,000 ಲ್ಯಾಪ್ಟಾಪ್ ತಂತಿ. ಊರುಂಡಿತ್ತೆ. 57. ಐವತ್ತೇಳು, ಸಾರಿ, ಕೈಯಲ್ಲಿ ಕಮ್ಮಿ ಅಂಬುದು. 7,000ದಲ್ಲಿ ಬೆಲೆ ಅಂತ. ಏಡ ಗೊತ್ತಾ? ಎಡಿಟ್ ಒಮ್ಮೆ ಕೊಡ್ತೇವೆ, ಆಂಟಿನಕ್ಲೆ ಎಡಿಟ್ ಒಮ್ಮೆ. ಈಗ ನಮ್ಮದೆಲ್ಲ ಗುರ್ತದ ಲಾಕರ್ ಇದ್ದಾರೆ, ಈಗ ನಂದ ಹಾಕ್ತೇನೆ. ಯಾರು ಗುರ್ತದ್ದು? ಯಾರು? ಯಾರು ಮಲಯಾಳಿ ಇದ್ದಾರಾ? ಯಾರು? ಮಲ್ಲೂಸ್ ಇದ್ದಾರಾ? ಈರ್ನ ಗಟ್ಟಿದ. ಹಾ ಪಾಡ ಐಕು ಬರ್ತದೆ ವಿಲೇಜ್. ಹಾ ಅಲ್ಲ ಅಲ್ಲ ಅವಳು. ಓ ಹಾ ಬಲ ಬಲ ಅಲ್ಲಿ ಬೋ. Yes, come on. Yes, come on. Ah, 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 come on. Ah, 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 ah. Oh, Bill. ಬೇಡ. ಹಾ ಕಮಾನ್. ಏ ಒಂಜಿ ಬ್ಯಾಕ್ ಅನ್ಲೆ ಪೋಯಿ ಅಮ್ಮ. ಮಗ ಕಲೆಕ್ಷನ್ ಕಾಸು ಜಾಸ್ತಿ ಆಗಲ್ಲ ಬಿತ್ತು ಕೂಡ. ಬೆಡಿತಾರದಿಲ್ಲ. ಪಿಲಿ ಮಲ್ಲಾಂಡು ಓ. Collection please. Collection collection. S ಪಿಲಿ ನಲ್ತ ಓ ನಲ್ತ ಕಾಸು ಕಲೆಕ್ಷನ್ ಮಸ್ತ್ ಆಂಡ್. ನಾನು ತಾರೆ ದಿಕ್ಕನ್ ತಾರೆ ದಿಕ್ಕನ್ ನನಗೆ ಏರ್ ನನ್ಗೆ ಗೊತ್ತು ತಾರೆ ಪಿಲಿ ನಲ್ತ ಡ್ಯಾನ್ಸ್ ಮಂತ ಎಂಕ್ಲ ದುಂಬುದ ಚಡ್ಡಿ ದೋಸ್ನ ಕಡೆ ಪಾತೆ ಇದೆಯಾ. ಆಯುಧ ಪೂಜೆ ಆಂಡ್ ಗಮ್ಮತ್ ಆಂಡ್ ಆಂಡ್ ನನ್ನ ಬೈಯದ ಮರ್ಲ ಟ್ರೆಂಡು ಐದು ಮುಗಿತಿ ವ್ಲಾಗ್ ಬಿಡ್ಪೆ ತೂಲೆ ಗಮ್ಮತ್ ಮಂಪ್ಲೆ ಶೇರ್ ಮಂಪ್ಲೆ ಲೈಕ್ ಮಂಪ್ಲೆ. Bye. So subscribe channel. Bye bye. Bye.